ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇನು ಚೊಲ್ಲಾರು ಇನಿ ಸಿಂಪಲ್ ಆದೊಂದು ಮಧ್ಯಾಹ್ನಗೆ ವನಸ್ಗೆ ನುಂಗೆಲ್ದ ಚಟ್ನಿ ಮಲ್ಪುಗ ಅಂದುಲ್ಲೆ ತುಳೆ ನೆಟ್ಟು ದಾದಾಪುರ ಉಂಡು ತುಳೆ ಫಸ್ಟ್ಗೆ ಮಂಜಲ್ ಉಪ್ಪು ಪುಳ್ಳಿ ಬೆಳ್ಳುಳ್ಳಿ ಚೂರು ದಾಸೆಮಿ ಬೇಳೆ ಸೊಪ್ಪು ಬೇಡಗಿನ ಮೆಣಸು ತಾರೈ ಪೋಯ್ ನುಂಗೆಲ್ ಚಟ್ನಿ ಮಲ್ಪುಗ ಕೊಳ್ಳೆತ್ತರು ಕೊಳ್ಳೆತ್ತರು ಬಿಡ್ಲೆ ತುಗ ಹೇಳಿನ್ ಬರ ನುಂಗೆಲ್ ಚಟ್ನಿ ತಾನೆ ತಿನ್ನೋದು ಅಮ್ಮನ ಕ್ಲೋಜಿ ತಗೊಂಡು ನುಂಗೆಲ್ ಚಟ್ನಿ ತಿಂದು ಕೊಡಿದು ಏಯ್ ಅಂಚೆನೆ ಮಲ್ಪರಲ್ಲಿ ಹೊತ್ತುಂಡು ತೂಪಿದೆ ಹಾಕೊಂಡು ನುಂಗೆಲ್ ಚಟ್ನಿದಂತೂ ರಡ್ಡನ ಉಪ್ಪು ಜಾಸ್ತಿ ಆಗಬೇಕು ನನ್ನ ಫೇವ್ರೆಟ್ ತಿಂದು ಚಟ್ನಿ ಮಲ್ತದ್ದು ಒಂಜಿ 20 ನಿಮಿಷ ಅರ್ಧ ಗಂಟೆ ದೀಲೆ ಅಪ್ಪಗ ನುಂಗೆಲ್ದ ಉಪ್ಪು ಪೂರ ಕಾರ್ದು ಚಟ್ನಿಗೆ ಅದಾಪುಂಡು ಬೊಕ್ಕ ಬೋರ ಟೇಸ್ಟ್ ತುಳ್ಳಿ ಉಪ್ಪು ಕರೆಕ್ಟ್ ಆತನ ಇಜ್ಜ ಅಂದ್ರೆ ಒಕ್ಕ ಚೂರು ಹೆಚ್ಚು ಕಮ್ಮಿ ಆದಿತ್ತು
ಸೇರ್ಪದೆ ಹೆಚ್ಚು ಕಮ್ಮಿ ಮಲ್ಪಲಿ. ಓಕೆ, ಚಟ್ನಿ ಅಂತೂ ಸೂಪರ್.